ಚಿಕನ್ ಬಾರ್ಬಿಕ್ಯೂ ಮಲ್ತದಿಲ್ಲ. ಚಿಕನ್ ಬಾರ್ಬಿಕ್ಯೂ ಮಲ್ಪರೆಗೆ ನಮ್ಮ ಮಸಾಲ ಪಾಡ್ಗ ಮಸಾಲಾಗ ಫಸ್ಟ್ ಬೋಡಾತೀನಿ ಚಿಲ್ಲಿ ಪೌಡರ್, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್, ಮಂಜೊಲ್ದ ಪೌಡರ್, ಗರಂ ಮಸಾಲ, ಅಂಜಿ ಲಿಂಬೆ ಬಕ ಉಪ್ಪು ಬಕ ಜೀರಿಗೆ ಬಕ ಕೊತ್ತಂಬರಿ ಪೌಡರ್ ಬಂತೆ ಬಕಂತೆ ದೈ ಇದೇನು ಮಾತೇನ ಒಟ್ಟು ಮಿಕ್ಸ್ ಮಲ್ತದು ಮ್ಯಾರಿನೇಟ್ ಮಲ್ಪಡು. ಫಸ್ಟ್ ದೈ ಪಾಡ್ಗ ಫಸ್ಟಿಗೆ ಲಿಂಬೆ ಪಾಡೋಡು. ಆಡ್ಬೇಕ ಮತ್ತೆ ನೀರು पूरा मिक्स मलता है बका आता चिकन पार्द आयक मंतु ಹೆಂಕ ಹೊಡ್ಲಿಕ್ಕೆ ಮ್ಯಾರಿನೇಟ್ ಮಾಡ್ತೀವಿ ಮಾತು ಚಿಕನ್. ಈ ರೀತಿ ಅದು ಕಲ್ಲು ಪೂರ ಇದು ರೆಡಿ ಮಾಡ್ತ ನೋಡು. ಮತ್ತು ಮಿಡ್ಲಿಗೆ ನಮ್ಮ ಒಂದು ಪಾಡು ಕೊಯ್ಲ ಪಾಡೋಡು. ಚಿಕನ್ ಪೀಸ್ನ ಒಂಜಿ ಮುಕ್ಕಲ ಗಂಟೆ ದೀದಾಯ ಬಕ್ಕ ಲಾಯಕ್ ಮಲ್ತು ಕರ್ಬದ ಕಡ್ಡಿಗೆ ಲಾಯಕ್ ಮಲ್ತು ಸುರಿಯೋಡು. ಅಂಚೆ ನಮ್ಮ ಗೆಂಡಲ ಪುರ ರೆಡಿ ಆತಲು. ಎಣ್ಣೆ ಬಂತ ಎಣ್ಣೆ ಪಾಡೋಡು. ಖಾರದೆಣ್ಣೆ ಚೂರು ಮಿತ್ತಿಗೆ ರೆಡಿ ಮಾಡ್ಬೋದು. ಬೆಚ್ಚ ಬೆಚ್ಚ ಚಿಕನ್ ಟಿಕ್ಕಾ ರೆಡಿ ಆಗುಂಡು ನಮ್ಮ. ఇక్కడ చికెన్ బార్బిక్యూ రెడీ ఆతుడు. ಖಾಲಿ ವಿಡಿಯೋ ತೂಪಿನತ್ತು ನಿಖಿಲ್ ಮಾತಾ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಕೆನ್ನ ಚಾನಲ್ನ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಮಾತಾಡಲ್ಲ. ಬಾಲೆ ಕೊಡ್ಲೆ ಪೋಪರೆ ಮನಿ ನಿಗಲಿತಿ ಒಂದಿಲ್ಲ.